ನಮಸ್ಕಾರ ಬಂಧುಗಳೇ, ಯಾನ್ ನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಳಲಿ ತೂಂದುಲರಿ ಯಾನ್ ಓ ಟಿ ಶರ್ಟ್ ಪಾಡ್ದೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಒಂದು ದಾದ ಪಂಡ ಉದೇ ಬರ್ಪಿನ ಜನವರಿ ತಿಂಗಳದ 18 ದುಬೈ ಅಬುದಾಬಿ ಶಾರ್ಜಾ ಅಲೇನ್ ರಾಸಲ್ ಕೈಮಡು ಮಸ್ತ್ ಮಲ್ಲ ಮಟ್ಟಡು ವಿಶೇಷ ಪ್ರದರ್ಶನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಾತಲ್ಲಿ ಗೊತ್ತುಂಡು ಮಸ್ತ್ ಪುಗರ್ತ ಪಡಿನಿಂಚಿನ ಒಂದು ತುಳು ಚಿತ್ರ ಆದಿತ್ತಂಡು ಐತ ನಾಯಕ ನಟೆ ಶ್ರೀಯುತ ವಿನೀತ್ ಕುಮಾರ್ ಅಂಚನೆ ತುಳುನಾಡ ಸಮತ್ ಅಹಮೀನ್ ನಟನೆ ಮಲ್ತದು ರಾಹುಲ್ ಅಮೀನ್ ನಿರ್ದೇಶನ ಮಲ್ದಿನ ಸೂಪರ್ ಹಿಟ್ ಮಸ್ತ್ ದಾಖಲೆದ ಪ್ರೇಕ್ಷಕರು ದುಬೈ ಅಬುದಾಬಿ ಅಂಚನೆ ಯುಎದ ಮಾತ ಹೆಚ್ಚಿನ ಪ್ರತಿಷ್ಠಿತ ಚಿತ್ರಮಂದಿರ ತೋಪಿನಂಚಿನ ಸೂಪರ್ ಹಿಟ್ ತುಳು ಚಿತ್ರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲೆ ತೂರ ಇಷ್ಟ ಅಂಡಿ ಅಂದ್ರೆ ಇತ್ತನೆ ತುಳಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಕಾಲ್ ಮಲ್ಪಿ 05029616117 ನಿಖಲ ಇಲ್ಲದ ಬಾಕಿಲಿಗೆ ನಿಖಲ ಇಲ್ಲಡೆ ಟಿಕೆಟ್ ಎತ್ತವನಂಚಿನ ವ್ಯವಸ್ಥೆ ಉಂಡು ತಡ ಮಲ್ಪೊಚ್ಚಿ ಉದಯ ಬರ್ಪಿನ 19 ತಾರೀಕು ಮಸ್ತ್ ಮಲ್ಲ ಮಟ್ಟಡು ಸ್ಪೆಷಲ್ ಶೋ ಐತೊಟ್ಟಿಗೆ ನಮ್ಮ ಮೋಖ್ಯದ ವಿನೀತ್ ಕುಮಾರ್ ಚಾಕ್ಲೇಟ್ ಹೀರೋ ಆರು ತೋರಗಡ ಸಮತಾಮೀನು ಫುಲ್ ಟೀಮ್ ದೊಟ್ಟಿಗೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಚಿತ್ರದವರ ಮರಪೊಚ್ಚಿ ಮರತ್ತ ನಿರಾಶರಾವಚ್ಚಿ ಬಲೆ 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 ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಶುಭವಾಡು ಮಾತೆರ್ಲ ನಮ್ಮ ತುಳು ಚಿತ್ರ ಅಂಚಿನ ತುಳು ಚಿತ್ರರಂಗು ಸಪೋರ್ಟ್ ಮಲ್ಪುಗ ನಮ್ಮ ಪೇರ್ ಮೇಲೆ ತುಳುನಾಡದ ತುಳು ಭಾಷೆದ ತುಳು ಚಿತ್ರನು ನನಲಾತು ಊರವ್ರ ಪಟ್ಟಿಗ ಬಂದು ಈ ಮೂಲಕ ಭಿನ್ನವ ಮಲ್ಪುನ ನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಳಲಿ ಒಂದುಲ್ಲರು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಜೈ ಬಲೆ ಯಾನ್ ಒಪ್ಪೆ ನಿಖುಲ್ ಒಪ್ಪುವರು ರಡ್ಡಿ ದಿನ 18 ಶನಿವಾರ ಐತಾರ ಸೋಲ್ ಮೇಲು ಜೈ ತುಳುನಾಡು ಧನ್ಯವಾದ.